Hello everyone, welcome back to my YouTube channel vlog with deekshitha. So inita vlog irda panda enna voice on the change athu deekshitha adu inita vlog irda panda enna earring collection ಎಂಕ್ ಜುಮ್ಕಿ ಪಂಡ ಮಸ್ತ್ ಇಷ್ಟ ಪೊನ್ನುಲೆಗೆ ಆಬ್ವಿಯಸ್ಲಿ ಜುಮ್ಕಿ ಪಂಡ ಮಸ್ತ್ ಇಷ್ಟ ಸೊ ಓಲ್ ಜುಮ್ಕಿ ಕಮ್ಮಿ ತಿಕ್ಕಣಲ್ಲ ತೊಂದರೆ ಇವನ್ ಇಷ್ಟ ಅಂದ್ರೆ ಜಾಸ್ತಿ ತಿಕ್ಕಣಲ್ಲ ಜಿದ್ದೆ ತೊಂದರೆ ಬಟ್ ಮೋಸ್ಟ್ ಆಫ್ ದ ವುಮೆನ್ಸ್ ಅವಾರ್ಡ್ ಗರ್ಲ್ಸ್ ಅವಾರ್ಡ್ ಏರಿಯಾ ಅವಾರ್ಡ್ ಪ್ರಿಫರ್ ಮಾಡ್ಕೊಂಡು ಕಮ್ಮಿ ಇದು ನಾನು ಬ್ಯಾಂಗ್ಳೂರ್ ದಿತ್ತಿನೇದಾದ್ರೆ ಬಂದಾಗ ಎನ್ನ ಇಯರಿಂಗ್ಸ್ ಒಂಜಿ ರಡ್ಡದಾದ್ರೆ 10 ರೂಪೀಸ್ ಬತ್ತಿತ್ತೆ ಬಕ್ಕ ಉಂಡು ಕೆಲವು ಅಮ್ಮನ ಜುಮ್ಕೀಸ್ ಬಟ್ ಎನಡೆ ಇತ್ತು ನಾವೇನೇ ಅನ್ನಿಕ್ಲಿಗೆ ತೋರ್ಸಾವೆ ಅವತ್ತೇನೆ ಬಕ್ಕ ಹೆಂಗೆ ಕುಡ್ಲಾಡ್ಲ 10 ರೂಪೀಸಿಗೆ ಜುಮ್ಕಿ ತಿಕ್ಕಿದೆ ನೀವನ್ನೊಂದು ಆ್ಯಕ್ಚುಲಿ ಅದು ಸೌಂಡ್ ಮಸ್ತ್ ಶೋಕೊಂಡು ಎಂಜಿನ್ ಸೌಂಡ್ ಆಗ್ಬೋದು ಸೊ ಒಂದಲ್ಲ 10 ರೂಪೀಸ್ ತೆಗಿತೀನಿ ಮಸ್ತ್ ಕ್ಯೂಟ್ ಆಗಿ ಈ ತಿಂಗೆ ಸೆಟ್ ಒಟ್ರಾಸಿ ಇರುತ್ತೆ ಪ್ಲೀಸ್ ಯಾನು ಇಂಚ ಮದ್ದು ಪೂಜಾ ಹೀಟ್ ಇಂಚನೆ ದೇವಡು ಬಟ್ ಅವು ಪ್ಲ್ಯಾನ್ ಮಾಡ್ತಿದ್ದೆ ಇಯರಿಂಗ್ಸ್ ಸಿಗಂದೆ ಸಪ್ರೇಟ್ ಒಂಜಿ ಬಾಕ್ಸ್ ತೆತ್ತು ನೋಡು ಅವೇಟ್ ಒಂಜೊಂಜಿ ಇಯರಿಂಗ್ಸ್ ತಿಗೋಡು ಅಂತಂದಿದ್ದೆ ಸೊ ನಿಕ್ಲಿಗಿತ್ತೆ ನಾನು ಒಂಜೊಂಜಿ ಅನ್ನ ಇಯರಿಂಗ್ಸ್ ತೊಗೊಂಡು ಅವೇ ವಿತ್ ಪ್ರೈಸ್ ಪನ್ಪೆ ನಾನು ಆಯ್ತಾ 8 ರೂಪೀಸ್ ಆ್ಯಂಡ್ ಓಲ್ಡ್ ತೊಂದಿನಿಲ್ಲ ಪನ್ಪಂಗೆ ಸೊ ಕಮ್ಮಿಡ್ದು ಪೋಯಾ ಒಬ್ಬಸ್ಲಿ ಕಮ್ಮಿಡ್ದೆ ಪೋಯ ಎನ್ನ ಶುರು ಇತ್ತ ಇಯರಿಂಗ್ ಯಾನು ತೋಜಾವನು ಒಂದು ಈ ಎಲ್ಲಿ ಇಯರಿಂಗ್ ಸೈಡ್ ಈ ಎಲ್ಲಿ ಇಯರಿಂಗ್ ಬರ್ತಿದೆ ಕ್ಯೂಟ್ ಆದುಂಡು ಒಂದಕ್ಕೆ ಬರ್ತಿದ್ದು 10 ರೂಪೀಸ್ ಒಂದೇನೆ ಯಾನ್ ತೊಂದಿನಿ ಬನಶಂಕರಿದ ಅಲ್ಪ ಸಂಡೆ ಆದಿತ್ತು ಹೇಳ್ತಾದ್ರೆ ಅಲ್ಪ ಕೆಲವು ಮಾರ್ಕೆಟ್ ಇತ್ತು ಸೊ ಅಲ್ಪದೇ ತೊಂದಿನಿ ಒಂದು 10 ರೂಪೀಸ್ ಆ್ಯಂಡ್ ಅವೇ ಪ್ಲೇಸ್ಡ್ ಈ ಕ್ಯೂಟೆಸ್ಟ್ ಆಯ್ನ ಇಯರಿಂಗ್ ತೊಂದಿನಿ ನಾನು ಒಂದು ಬಟರ್ಫ್ಲೈ ಬರ್ತಿದ್ದು ತಿರ್ತು ಜುಮ್ಕಲಕ್ಕ ಬರ್ತಿದ್ದು ಒಂದಲ್ಲ 10 ರೂಪೀಸ್ ಇದೆ ಲೈಕ್ 10 ರೂಪೀಸಿಗೆ ನಮ್ಮ ಶೀತ ಶೋಕದ ಜುಮ್ಕ ತಿಕ್ಕೊಂಡು ಪನ್ನಾಗ ನಮ್ಮ ಬಿಟ್ಪನ ಪನ್ನೋಲು ತಿಕ್ಕಿನೇ ಚಾನ್ಸ್ ಇನ್ ಪನ್ನದು ಒಂದು ಬರ್ಪ ಸೊ ಒಂದು ಬಕ್ಕ ನೆಕ್ಸ್ಟ್ ತೋರ್ಸಾವೆ ನಾನು ಕುಡ್ಲಾಡ್ ಬರ್ತದೆ ಇದೀನ ಜುಮ್ಕಾಸ್ ಅಂತ ತೋರ್ಸಾವೆ ನಿಕ್ಲಿಗೆ ಸೊ ಅವ್ರ ಅಡ್ಡು ಬರ್ತದೆ ಮನುಷ್ಯಂಕರಡಿ ಅಂತ ತೊಂದಿನಿ ಸೊ ಒಂದು ಕಿಟೆಸ್ಟ್ ಆಯ್ನ ಅಂಚಿನ ಎಲ್ಲಿ ಜುಮ್ಕ ಒಂದು 8 ರೂಪಾಯಿ ಸಿಗಪ್ಪು ಒಂದು 20-30 ಪನ್ ಕೆಲವೇ ತಿಂಗ್ ಮಾಡ್ತೀವಿ ಸೊ ಈ ಜುಮ್ಕಲ ಹೆಂಗ್ 10 ರೂಪೀಸಿಗೆ ತೆತ್ತೊಂದಿನಿ ನಾನು ಒಂದೇ ತೊಟ್ಟುಗಿದೆ ತೊಂದಿನಿ ನಾನು ಕೆಲವು ಜುಮ್ಕ ತೋಜ ಒಂದು ಒಂಜಿ ಬಕ್ಕ ಒಂದು ಒಂಜಿ ಬಕ್ಕ ಇವನ್ ಉಂದುಲ ಎಷ್ಟು ಕ್ಯೂಟ್ ಆದುಂಡು ಒಂದು ಆ್ಯಕ್ಚುಲಿ ಪಾರ್ನಾಗ ಚಿಕ್ಕ ಚಿಕ್ಕ ಸೌಂಡ್ ಬರ್ಬೋದು ಸೊ ಒಂದುಲ 5 ತೊಟ್ಟುಗಿದೆ ತೊಂದಿನಿ ಒಂದು ಬಕ್ಕ ಒಂದು ಸೊ ಇದು ಶೋಕ್ ಆದುಂಡು ಉಂಡಾಯ್ತು ಜುಮ್ಕ ಪಾರ್ನಾಗ ಪೊನ್ನುಲ್ಲ ಕಣ್ಣು ಮನಸ್ಸು ಚದುವೆ ಸೊ ಒಂದು ಈತ್ ಲೈಕ್ ಈ ಒಂದು ಈತ್ ಒಂದು 4 10 ರೂಪೀಸ್ ತಿಕ್ಕಿದ್ದೀನಿ ಸೊ ಈತ್ ಸೆಟ್ ನಿಕ್ಲಿಗೆ ಏನಿತ್ತು ತೋಜಾಯ ಈತ್ ಸೆಟ್ಲ ನಿಯರ್ಲಿ ಒಂಜಿ 2 3 4 5 6 ಜುಮ್ಕ ಎಂಕ್ 10 ರೂಪೀಸಿಗೆ ತಿಕ್ಕಿದ್ದೀನಿ ಸೊ ಒಂದು ಈತಾಗ ನೆಕ್ಸ್ಟ್ ಬರ್ತದೆ ಯಾನ್ ಅಮ್ಮಡ್ದು ಎಂಕ್ ಯಾನ್ ಜುಮ್ಕದೆ ತೊಂದಿನಿ ಒಂದು ಒಂಜಿ ಬರ್ತದೆ ಸೊ ಒಂದು 50 ರೂಪೀಸ್ ತೋಜೋಡು ಡೌಟು ಆರು ಓಲ್ದೆ ತೊಂದು ಹೆಂಗೆ ಗೊತ್ತುಜಿ ಯಾನ್ ಅಮ್ಮನ ಕೈದು ಹೆಂಗೆ ಇಷ್ಟ ಆಡಂತ ಬಂದು ಒಂದೆಂದೆ ತೊಂದಿನಿ ಒಂದು ಒಂಜಿ ಬಕ್ಕ ಒಂದು ಒಂಜಿ ಒಂದೆಲ್ಲ ಕ್ಯೂಟ್ ಒಂದು ಸಿಲ್ವರ್ ಕಲರ್ ಬರ್ತದೆ ಲೈಕ್ ನಡುವುದು ಒಂಜಿ ಒಂಥರ ಪಿಂಕಿಶ್ ಲತ್ ಲೈಕ್ ಮೆರೂನ್ ಟೈಪ್ ಪಿಂಕ್ ಡಾರ್ಕ್ ಪಿಂಕ್ ಸೊ ಒಂದಲ್ಲ ಹೆಂಗೆ ಇಷ್ಟ ಆಗಿದ್ರೆ ಹೆಂಗೆ ಇಷ್ಟ ಮಾತ್ರ ಜುಮ್ಕಾಸಿನ ತೊನ್ನು ಅವಳು ಶೋಕ್ ಸೊ ಒಂದು ಬರ್ತದೆ ದಾದ ಪಂಡ ಒಂದು ಅಮ್ಮದೆ ತೊನ್ನಿ ಒಂದೇ 20 30 ಒಂದು ಇತ್ತಾಗಿಲ್ಲ ನೆನಪುಂಡು ಅಮ್ಮದೆ ತೊಂದಿನಿ ಓಲ್ ಪಂಡ ಅತ್ತಿ ಬೆಲ್ಲ ಹಿಡ್ದೆ ತೊಂದಿನಿ ಬ್ಯಾಂಗ್ಳೂರು ಅವಂಗೆ ಗೊತ್ತು ಓಲ್ದೆ ತೊಂದಿನಿ ಅಂದ್ರೆ ಅಡ್ಲ ಬಟ್ ಒಂದು ಅತ್ತಿ ಬೆಲ್ಲ ಹಿಡ್ದೆ ತೊಂದಿನಿ ಯಾಲ ಇತ್ತೆ 6ದೆ ತೊನ್ನಿ 6 ಇವಾಗ ಅಂಪಂಡೆ ಪ್ಲೀಸ್ ಹೆಂಗೆ ಕೊರು ಅಂತ ಪಂಡದು ಒಂದು ಹೆಂಗೆ ಮಸ್ತ್ ಇಷ್ಟ ಸೊ ಒಂದು ಅಮ್ಮದೆ ತೊಂದು 20 to 50 ಉಪ್ಪಾತ ಅಮ್ಮನ ಜುಮ್ಕಾಸಡು ಒಂದೊಂಜಿ ಒಂದು ಎದ್ದು ಕ್ಯೂಟ್ ಆದನು ಒಂದುಲ ಹೆಂಗೆ ಕೆಲವು ಜುಮ್ಕ ಮಾಡ ಹೆಂಗೆ ಮಾಡಿಗ ಮಾರಿ ಒಂದು ಈ ಡ್ರೆಸ್ಸಿಗೆ ಮ್ಯಾಚ್ ಆಗ್ತದೆ ಬಟ್ ಎಲ್ಲೋ ಪಾಡ್ದಾನೆ ನಾನು ಎಲ್ಲೋ ಡ್ರೆಸ್ಸಿಗೆ ಎಲ್ಲೋ ಸೊ ಒಂದುಲ ಮೇ ಬಿ ಆಲ್ಮೋಸ್ಟ್ ಅಮ್ಮದೇ ಇದಿಲ್ಲ 50 ಉಪ್ಪ ಅಮ್ಮಲ ಜಾಸ್ತಿ ಇದೆ ಪರ ಪೋಪಿಜರು ಆ್ಯಂಡ್ ಇದು ಅಮ್ಮಡ್ದೆ ಅಂದೆ ತೊಂದಿನಿ ಒಂದು 2 3 4 ಇಯರಿಂಗ್ಸ್ ನಾನು ಅಮ್ಮಡ್ದಿದ್ದೆ ತೊಂದೆ ಆ್ಯಂಡ್ ಲಾಸ್ಟ್ ಪಾರ್ಟ್ ಇಯರಿಂಗ್ಸ್ ದಾದ ಪಂಡ ಎಂಕೆ ನನ್ನ ಫ್ರೆಂಡ್ ಗಿಫ್ಟ್ ಕೊಡ್ತೀನಿ ಒಂದು ಕಲರೇ ಇಂಚ ಆ್ಯಕ್ಚುಲಿ ಯಾನ್ ಸುರುಕು ಪಣಕು ನನಗೆ ಎಂತಿತ್ತು ಒಂದು ಆದ ಕಲರ್ ಇಂಚು ಒಂದು ಗೋಲ್ಡ್ ವಿತ್ ಬ್ಲ್ಯಾಕ್ ಮಿಕ್ಸ್ ಅದು
ಮಾತ್ರ ಶೋಕ್ ಉಂಡು ಒಂದು ಇಯರಿಂಗ್ಸ್ಲ ನೆಂಕೆ ನನ್ನ ಫ್ರೆಂಡ್ ಗಿಫ್ಟ್ ಮಾಡಿದಿನ ಶೋಕ್ ಉಂಟು ಮೇ ಬಿ ಒಂದು ಜಾತ್ರೆ ಇರ್ತೈತೆ ಒಂದು ತೋಜೋಡು ಅಕ್ಕಲ್ನ ಊರದ ಜಾತ್ರೆ ಇಪ್ಪುನಾಗ 19 ತೋಜೋಡು ಸೊ ಒಂದುಲ 50 to 100 ಇಪ್ಪು ಸುಳಿ ಎಂಡ ಕಾಸ್ಟ್ಲಿಯೆಸ್ಟ್ ಆದಿಪ್ಪು ಜುಂಕ ಒಂದುಲ ಇಂಕೆನ್ನ ಫ್ರೆಂಡ್ ಗಿಫ್ಟ್ ಮಲ್ದಿನ ದಪ್ಪನ ಹಿಂಗೆ ಜುಂಕ ಇಷ್ಟ ಸೊ ಫ್ರೆಂಡ್ ಗಿಫ್ಟ್ ಮಲ್ದಿನ ಮೇ ಬಿ ಒಂದೇ ಕಾಸ್ಟ್ಲಿಯೆಸ್ಟ್ ಆಯ್ನ ಅಂಚಿನ ಏನಡ ಜುಂಕ ಐ ಮೀನ್ ಇಯರಿಂಗ್ ಇಯರಿಂಗ್ ಜುಂಕ ಅಂತ ಇಯರಿಂಗ್ ಇಪ್ಪು ಸೊ ಈ ಇಯರಿಂಗ್ ಬರ್ತದೆ ಒಂದಕ್ಕೆ 180 ರೂಪೀಸ್ ಏನಡ ಹೈಯೆಸ್ಟ್ ಮಸ್ತ್ ಕಾಸ್ಟ್ಲಿ ಆಯ್ನ ಅಂಚಿನ ಇಯರಿಂಗ್ ಉಪ್ಪು ಒಂದು ಒಂಚೆ ತೋಜೋಡು 180 ರೂಪೀಸ್ ಲೆಸ್ ಪಂಡ 10 ರೂಪೀಸ್ ಸೊ ಎರಡ 10 50 ಮೇ ಬಿ 100 ಇಪ್ಪು ಅಮ್ಮದ ಒಂದು ಮೇ ಬಿ ಬುಡ್ಡ 180 ಈತೆಲ್ಲ ಜ್ಯುವೆಲರಿ ಕಲೆಕ್ಷನ್ ಸೊ ಎನ್ನ ಫೇವ್ರೆಟ್ ಹೋಗೋದು ನನ್ನ ನೆಟ್ ಒಂದುಲ ಇಷ್ಟ ಉಂಡು ದಪ್ಪಣ ಒಂದು ಫುಲ್ ಸ್ಟೋನ್ ದ ಬತ್ತದು ಇಷ್ಟ ಉಂಡು ಬಟ್ ಸ್ಟಿಲ್ ದಾದಪಣ ಒಂದು ಜುಂಕ ಟೈಪ್ ಅದು ಒಂದು ಇಯರಿಂಗ್ ಲಕ್ಕ ಸೊ ಇನ್ನೊಂದು ಇಷ್ಟ ಇಂಕ ಬಟ್ ಮಸ್ತ್ ಇಷ್ಟ ಆಗ್ತೀನಿ ಪಂಡ ಇಂಕ ಓಪನ್ ಪಿನ್ ಜುಂಕ ಪನ್ನ ಗೋವುಲ ಪನ್ ರ್ಯಾಪಿಜೆ ಇಂಕ ಅವೇ ಇಷ್ಟ ಒಂದೇ ಇಷ್ಟ ಅಂತಂದ್ರೆ ಬಟ್ ಇಂಕೊಂದು ಇಷ್ಟ ಮಸ್ತ್ ಒಂದು ಶೋಕ್ ಉಂಡು ಮಸ್ತ್ ಶೋಕ್ ಉಂಡು ಪಾಡ್ನ ಆಗಲ್ಲ ಶೋಕ್ ತೋಜುಂಡು ಈ ನಿಕುಲು ಓವೇ ಡ್ರೆಸ್ ಪಾಂಡಲ ಒಂದು ಮಸ್ತ್ ಶೋಕ್ ತೋಜುಂಡು ಅಕಸ್ಮಾತ್ ನಿಕುಲು ಎನ್ನ ಜುಂಕ ಕಲೆಕ್ಷನ್ ನಿಕುಲ್ ಮೀನಿ ಓಲ ದೆತ್ತುಂಡ ಇಂಕ ಒಂಚಿ ಪಲ್ಲೆ ಮ್ಯಾಚಿಂಗ್ ಅದು ಒಂಚಿ ದಿನ ಫೋಟೋ ಪಾಡ್ಗ ನಿಕುಲ್ ಕಡ ಕೊಡ್ಲೆ ಅಕಸ್ಮಾತ್ ಯಾನು ಎನ್ನ ಜುಂಕ ಪಾಡ್ದಿತ್ತಿನ ಫೋಟೋ ಇತ್ತಿನ ನಮ್ಮ ಒಂದು ಕೊಲಾಜ್ ಮಲ್ತದೆ ಯಾನು ಇನ್ಸ್ಟಾಲ್ ಪೋಸ್ಟ್ ಮಲ್ಪ ಅವ್ರು ಯೂಟ್ಯೂಬ್ ಬಡ ಪಾಡ್ಬ ಸೊ ಈತೆನ್ನ ಜ್ಯುವೆಲರಿ ಕಲೆಕ್ಷನ್ ನಿಕ್ಲೆಗೆ ಏನಿದೆ ಈತೆನ್ನ ಜುಂಕ ತೋಷಾಯತ ಐಟ್ ನಿಕ್ಲೆಗೆ ಓವು ಇಷ್ಟ ನಾವೇನು ಕಮೆಂಟ್ ಮಾಡಿ ಸೊ ಯಾನ್ ಪಂಡಾಯ್ತ ಓಲೋಲ್ದೆ ಇದ್ದೀನಿ ಬಂದ್ಲ ಒಂದುಲ್ಲ ಬರ್ತದೆ ಒಂದು ಇದ್ದೀನಿ ಹಂಪನ್ ಕಟ್ಟಡು ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಇದ್ದೀನಿ ಮೇ ಬಿ ಶಾಪ್ ಇದ್ದೀನಿ ತೋಷೋಡು ಆ್ಯಂಡ್ ನಿಕ್ಲೆಗೆ 10 ರೂಪೀಸ್ ಜುಂಕ ಬೋರ್ಡು ಪಂದಿತ್ತಿನ ನಿಕುಲ್ ಕಂಕನಾಡಿದಲ್ಪ ಫಾದರ್ ಮುಲ ಹಾಸ್ಪಿಟಲ್ ಪೋಪಿನಲ್ಪ ಒಂಜಿ ಇಂಚಿಡು ಒಂಜಿ ರೋಡ್ ಉಂಡು ಉಲಾಯ್ ಪೋಪುಡು ನಮಕ ಪಂಪೆಲ್ ಪೋಪಿನ ರೋಡ್ ಐತ ಬದಿಟ್ಟೆ ಅಲ್ಪ ಹೋಟೆಲ್ಸ್ ಮಾತ ಉಂಡು ನಿಕ್ಲೆತ್ತೆ ಇಂಚಿಡ್ ಪಪ್ಪಿನ ನಿಕ್ಲೆ ಲೆಫ್ಟ್ ತಿಕ್ಕೊಂಡು ಅಲ್ಪ ಒಂಜಿ ಎಲ್ಲಿಯ ಶಾಪ್ ಉಂಡು ನಿಕುಲು ಒವೇ ಐಟಮ್ಸ್ ಎತ್ತಿನಲ್ಲ ಅವು 10 ರೂಪೀಸಿಗೆ ತಿಕ್ಕೊಂಡು ಸೊ ಅಲ್ಪ ಜುಂಕಾಸ್ ಉಂಡು ಇಯರಿಂಗ್ಸ್ ಉಂಡು ಮಸ್ತ್ ಇಯರಿಂಗ್ಸ್ ಉಂಡು ಕೆಲವು ಐಟಮ್ಸ್ ಬಟ್ ತೂದು ಪಿಕ್ ಮಲ್ಪಲ್ಲ ಶೋಕ್ ಉಂಡು ಮಸ್ತ್ ಇವನ್ ನಿಕ್ಲೆ ಬೇತ ಐಟಮ್ಸ್ ಕೊಡ್ತೀನಲ್ಲ 10 ರೂಪೀಸಿಗೆ ತಿಕ್ಕೊಂಡು ತುಲೆ ಈತ್ ಶೋಕುದ ಜುಂಕ ನಿಕ್ಲೆಗೆ 10 ರೂಪೀಸಿಗೆ ತಿಕ್ವಾ ಒಂದು 10 ರೂಪೀಸಿಗೆ ತಿಕ್ವಾ ಒಂದು ಓವೇ ಡ್ರೆಸ್ಸಿಗೆಲ್ಲ ಮ್ಯಾಚ್ ಹಾಕೊಂಡು ಒಂದು 10 ರೂಪೀಸಿಗೆ ತಿಕ್ವಾ ನಾನು ಇನ್ನಿತ ಪಾಡ್ದಿನ ಡ್ರೆಸ್ಸಿಗೆಲ್ಲ ಮ್ಯಾಚ್ ಹಾಪ ಬಟ್ 10 ರೂಪೀಸಿಗೆ ತಿಕ್ವಾ ಅಕಸ್ಮಾತ್ ನಿಕುಲ್ ಬ್ಯಾಂಗ್ಳೂರ್ ದಾಖಲಾದಿತ್ತು ಬನಶಂಕರಿ ದಲ್ಪ ಪೋಲಿ ಮೆಜೆಸ್ಟಿಕ್ ದಲ್ಪ ಪೋಲಿ ಅಲ್ಪ ನಿಕ್ಲೆ 10 ರೂಪೀಸ್ ಜ್ಯುವೆಲರಿ ಐ ಮೀನ್ 10 ರೂಪೀಸ್ ಇಯರಿಂಗ್ಸ್ ತಿಕ್ಕೊಂಡು ಟೂದು ಚೂಸ್ ಮಾಡ್ಬೋಲೆ 10 to 50 ಮುಟ್ಟ ಅಂಚ ಮಾತ್ರ ಇಟ್ಕೊಂಡು ಸೊ ಓಲೆ ಯಾವಡಿ ದೆಪ್ಪೋಡು ತೂದು ಚೂಸ್ ಮಾಡ್ತಾರೆ ಅಕಸ್ಮಾತ್ ನಿಕ್ಲೆಗೆ ಅಲ್ಪ ಕಾಸ್ಟ್ಲಿ ನನ್ನ ತಾಯಿ ಹೆಂಗಲ್ಲ ಊರುಡೆ ತಿಕ್ಕೊಂಡು ಬಂದು ವಾಪಸ್ ಬಲೆ ಇವನ್ ಯಾನಿದ ಅಲ್ಪ ಕಂಕನಾಡಿಟ್ಟು ಹೆಂಗೆ ಇಷ್ಟ ಆಣಿದೆ ಬಟ್ 10 ರೂಪೀಸಿಗೆ ಏರ್ ಬಿಡ್ಪೆ ಈ ಶೋಕದ ಜುಂಕ ಅವಡು ಇಯರಿಂಗ್ಸ್ ತಿಕ್ಕನಾಗ ನಾನು ಪಟ್ಟು ಪತ್ತೊಂದು ಬರ್ತೇವೆ ಒಂದು ನಾಳೆ ನಾನೆಲ್ಲ 100 ರೂಪಾಯಿಗೆ 10 ದೆಪ್ಪಗಂದಿತ್ತೆ ಬಟ್ ಒಟ್ಟಿನ ಬಂದು 40 ರೂಪಾಯಿ ತಂದಿದ್ದು ಒಂದು ಕ್ಲಿಪ್ ಸೆಟ್ ಪತ್ತೊಂಬತ್ತೆ ಆಗುತ್ತೆ 50 ರೂಪೀಸ್ ಕೊಡ್ದು ಪಕ್ಕ ಒಂಚಿದಾಗ ಯಾನಿನ ಏನು ತೋರಿಸೋದಲ್ಲ ಪ್ಲೀಸ್ ಕಮೆಂಟ್ ಮಲ್ಪಲ್ಲೇ ಅಂಚನೆ ಇಂಥ ಏನ ಬ್ಲಾಗ್ ಇಷ್ಟ ಆದಿದ್ರೆ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಕಸ್ಮಾತ್ ನಿಕ್ಲೆದಲ್ಲ ಪಂಡ್ರೆ ಇರ್ತನ ಬಕ್ಕದಾದ ಪಂಡ ನಿಕ್ಲೆಗದಲ್ಲ ಯಾನು ಇಂಚ ವೀಡಿಯೋ ಮಲ್ಪಡು ಅಂದಿತ್ತಿನ ಪ್ಲೀಸ್ ಸಜೆಸ್ಟ್ ಮಲ್ಪಲೆ ನಾನು ಆಯ್ತಾ ಮೆತ್ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಮುಡ ಎನ್ನ ಬ್ಲಾಗ್ ತುಯಿನೆಕ್ ನಿಕಲ್ಲ ಸಪೋರ್ಟ್ ಮಸ್ತೆ ಇಂಕ ಖುಷಿ ಆಗುಂಡು ಪಂಡ ದಿನ ಪೋಯ್ಲಕ್ಕ ಎನ್ನ ವೀಡಿಯೋಸ್ ತೂವೊಂದುಲ್ಲೇರು ಜನ ಸಬ್ಸ್ಕ್ರೈಬರ್ಸ್ ಆವೊಂದುಲ್ಲೇರು ಇವನ್ ಇನ್ಸ್ಟಾಡಿಗೆ 25K ಈ ವಿಡಿಯೋ ಪಾಡ್ನಾಗ 25K ಆದಿಪ್ಪು ಮೇ ಬಿ ಬಟ್ ಇದು ಈ ವಿಡಿಯೋ ಮಂದು ದಿಪ್ಪನಾಗ ಎಂಕ 24.8K ಆಗ್ತದೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಬಕ್ಕ ದಾದ ಪಂಡ ದಾಲ ಇತ್ತನ ನಾನು ನಿಕ್ಲೆಗೆ ನೆಕ್ಸ್ಟ್ ವಿಡಿಯೋ ಪಾಡ್ ದಾದ ಬಂದು ಅಂಚೆನೆ ಲಾಸ್ಟ್ ಮುಟೈನ ವೀಡಿಯೋ ತುಳಿನಕ್ಕೆ ಮಾತಾಡ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್